ಮುಡಾಯ್ಡ್ ಉದಿತೇರು ಪೊರ್ತು ದೇವೇರು ಪಡ್ಡಾಯ್ಡ್ ಉದಿತೇರು ಚಂದ್ರ ದೇವೇರು ಬಡಕಾಯಿ ಬಾರಿಯನ ಬಾಮಕುಮಾರೆ ತೆನ್ಕಾಯಿ ಸೆಲಿಯಂದ್ರ ದೇವೇರು ಮಿತ್ತನ್ನಾದು ತೂಪೇರು ಸ್ವಾಮಿ ಮಿತ್ತು ತುಯ್ಯರೆ ಬಾನಜ್ಜಿಗೆ ತಿರ್ತನ್ನಾದು ತೂಪೇರು ಸ್ವಾಮಿ ತಿರ್ತು ತುಯ್ಯರೆ ಭೂಮಿಜ್ಜಿಗೆ ಎಡಕಾಯಿ ತಟ್ಟೀರು ಬಾಮಿ ಮಿತ್ತು ಬಾನದಿರ್ತಿರು ಬಲಕಾಯಿ ತಟ್ಟೀರು ಸ್ವಾಮಿ ತಿರ್ತು ಭೂಮಿ ಉದ್ದೀಪನ ಬೆಂದಿರು ಭೂಮಿ ಉದ್ದೀಪನ ಬೆಂದಿನ ಸ್ವಾಮಿ ಭೂಮಿ ತೂನಗ ಪಜಿರು ಕೊಡೀಜಿಗೆ ಜಂಬುದಾರವೇ ಪನ್ಪಿನಂಚಿತ್ತಿನ ಮುಗ್ಗಲು ಉದಿಪನ ಮಲ್ತೇರು ತಾಳವೇ ತಂಡವೇ ಪನ್ಪಿನಂಚಿತ್ತಿನ ತೆಡಿಲು ಉತ್ಪನ್ನ ಮಲ್ತೇರು ತಾಳವೇ ತಂಡವೇ ಪನ್ಪಿನಂಚಿತ್ತಿನ ತೆಡಿಲಿಗೆ ಉದಿತ್ ಬತ್ತನಿಗೆ ಕುಂಕುಮ ಪನ್ಪಿನ ಪನಿ ವರ್ಷ ಭೂಮಿಗೆ ಎರಗದು ಬನ್ನಗ ಕಡೀರು ಪನ್ಪಿನಂಚಿತ್ತಿನ ಪುಲ್ಲು ಕೊಡಿದು ಬರ್ಪುಣ್ಗೆ ಕದಿಕೆ ಪನ್ಪಿನಂಚಿತ್ತಿನ ಮೇಲಾಯಿ ಪುಲ್ಲು ಕೊಡಿದು ಬರ್ಪುಣ್ಗೆ ಆ ಪುಲ್ಲುದ ಬೆರಿಪತ್ತೊಂದು ಬತ್ತನಿಗೆ ಭೂಮಿದ ಮಿತ್ತು ರಾಜಾವು ಪನ್ಪಿನಂಚಿತ್ತಿನ ಕೆಂಪು ಪದುಪೆ ರಾಜಾವು ಪನ್ಪಿನ ಕೆಂಪು ಪದುಪೆದ ಬೆರಿಕೆ ಕಾಯಮಯ ಪನ್ಪಿನಂಚಿತ್ತಿನ ಬಿದೆ ಕೊಡಿದು ಬತ್ತನಿಗೆ ಕಾಶಿಗೆ ಪೋಯಿನಂಚಿತ್ತಿನ ಕಬೆತ್ತಿ ಪೆತ್ತ ಉದಿಯ ಉದಿಪನಾದ ಬತ್ತನಿಗೆ ಇಟ್ಟೇರಿನ್ಪಿನ ಪನವು ಉದಿಯ ಬೆಂದನಿಗೆ ಕುರಿಚಾತು ಪನ್ಪಿನಂಚಿತ್ತಿನ ಬಂಗಾರ ಉದಿಯ ಬೆಂದನಿಗೆ ಅಪಗ ಈ ಕತೆ ಓಲು ನಡತನಂದಕ್ಕೆ ಎನ್ನಗ ಬಡಕಾಯಿ ಅಂಕೋಲರ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟ ಮುಡಾಯಿ ಮುರ್ನಾಲಗಟ್ಟರ್ದು ಪಡ್ಡಾಯ್ದ ಪರಿ ಬಾಕಿಲು ಮುಟ್ಟ ಸತ್ತಿಗೆ ದಾತ್ ಮಲ್ಲೆ ಪನವು ದಾತ್ ಪೊರ್ಲು ಹರಿವಣ ದಾತ್ ಉರುಂಟು ಸುನ್ನ ದಾತ್ ಬೊಲ್ಪುಪ್ಪನಂಚಿತ್ತಿನ ತುಳುವ ನಾಡು ನಡತಿನ ಕತೆ ಪಂಡದು ಪನ್ಪೇರು ಬಂದುಲೆ ತುಳುನಾಡು ಇಂದು ಖಾಲಿ ಒಂಜಿ ಭೌಗೋಳಿಕ ಪ್ರದೇಶ ಆತ್ ಕೆತಿನಾಥ್ ಕೆತ್ತೆ ಉಪ್ಪುನ ಪುಂಟಿನಾಥ್ ರಸ ಉಪ್ಪುನ ಗರ್ತಿನಾಥ್ ಬಣ್ಣು ಉಪ್ಪುನ ಪಂಡಿನಾಥ್ ಪಾತೆರದ ಒಕ್ಕಣೆ ಉಪ್ಪುನ ಒಂಜಿ ಮಹಮಲ್ಲ ಸಂಸ್ಕೃತಿದ ಕೆತ್ತೆ ಸಿರಿ ತುಪ್ಪೆಂದು ಪಂಡಲ ತಪ್ಪಾವಂದು ಕರಜೊನುಡಿತ್ತಿನ ಪುತ್ತೋಲಿ ಬಂಗಾರಗ್ ಸಮಾನ ಗಿಲಿಚೀರ ಉಡಿತ್ತಿನಂಚಿತ್ತಿನ ಪತ್ತು ಪನವುಗು ಸಮಾನ ಪನ್ಪಿನಂಚಿತ್ತಿನ ಲೆಕ್ಕಾಚಾರದ ಅವೊಂಜಿ ಭೌಗೋಳಿಕ ಪ್ರದೇಶದ ಎಲ್ಯ ತುಂಡಾಯಿನಂಚಿತ್ತಿನ ತುಳುವ ನಾಡದ ಎಲ್ಯ ಬಾಲೆ ಯಾನಿ ಇನಿ ನಿಖಲ್ನ ಎದುರು ಉಂತುದೆ ತುಳು ಪಾತೆರಿಗ ತುಳು ಪನ್ಪಿನ ಶಬ್ದದ ಅರ್ಥ ಮೆದು ಪಂಡದು ಈ ನಸಾಯನ ಶಬ್ದ ಎಂಚ ಉಂಡೊಂದಕ್ಕೆ ಎನ್ನಗ ಐಟ್ ಪಂಡಿನಾಥ್ ಭಾಷೆಲು ಪಂಡಿನಾಥ್ ಅಕ್ಷರಲು ಉಪ್ಪುನ ಪಂಡಿನಾಥ್ ಒಕ್ಕಣ್ಣೆಲು ಉಪ್ಪುನಂಚಿತ್ತಿನ ತುಳು ಭಾಷೆಗೆ ಲಿಪಿ ಇಜ್ಜ ಅಂದಕ್ಕೆ ಎನ್ನಗ ದಾದನ ಒಂಜಿ ಮೌಖಿಕ ಆಧಾರದ ಪಾರ್ಧನದ ನೆನಪಾಪುಂಡು ಗುಜ್ಜಿ ತಾರಿದ ಸಿರಿಯೋಲಿ ಕಡ್ಪದೇರು ಕಾಂಡದ ದೊಂಬುಗು ಬಾಡದೇರು ಬಯ್ಯದ ದೊಂಬುಗು ಸನಿಪದೇರು ಕಡೆ ಒಲಿ ಕತ್ತೆರ್ದೇರು ಕೊಡಿ ಒಲಿ ಮುತ್ತೆರ್ದೇರು ಬಂಜು ಒಲಿ ಬಾಮುಗು ಒಂಜ ಒಯ್ತದೇರು ಪೊರ್ಲುಗು ಮಂಜಲೆನ್ನೆ ಕೊರ್ಪದೇರು ಕಟ್ಟ ಕಟ್ಟ ಒಲಿ ಕಟ್ಟದು ಕುತ್ತಟ್ಟೊಡು ದೀಪದೇರು ಕಟ್ಟರ್ದೊಂಜೊಲಿ ಒಯ್ತದೇರು ಎಡತ ಕೈಟ್ ಪತ್ತೀರು ಒಲಿ ಬಲೆತ ಕೈಟ್ ಪತ್ತೀರು ಕಂಟಾವು ಮಂಡ್ಯದ ಲಚ್ಚರ ಓಲೆಡು ಬರೆಯರು ಓಲೆದ ಲಚ್ಚರ ಗಿಲಿ ಓದಿನಂಗೆ ಓದಿರು ಪನ್ಪಿನಂಚಿತ್ತಿನ ಒಂಜಿ ಕತೆನು ಪಾರ್ಧನೋಡು ಕಟ್ಟದ್ದು ಕೊಡ್ತೀರು ಇಂದೇನು ಮುಲ್ಪ ದಾಯ ಪಂಡೆ ಅಂದಕ್ಕೆ ಅನ್ನಗ ತುಳು ಭಾಷೆ ಒರಿದಿನಿ ಈ ಪಾರ್ಧನದ ಬೆರಿಪತದ ಒವ್ವೇ ವಾದ್ಯದ ಸಹಾಯ ಇಜ್ಜಂದೆ ಸಾಧಾರಣ ಗಂಟೆಗಟ್ಟಲೆ ಕಾಲ 7 ರಾತ್ರಿ ಎನ್ಮ ಪಗೆಲು ಪಂಡದು ಮುಗ್ಗೆಂದಿನಂಚಿನ ಪಾರ್ಧನಲು ನಮಡವುಲ್ಲ ಅವೇಕು ಒಂಜಿ ಉದಾಹರಣೆ ಸಿರಿನ ಪಾರ್ಧನ ಅಪಗ ಇಂಚಿತ್ತಿನ ಮೌಖಿಕ ಸಾಹಿತ್ಯೋಡು ಆನಿದ ಕಾಲುಡು ಒಲಿಟ್ಟು ಬರೆತೀರು ಪಂಡದಿಂದ ಅಂಡ ಇಕ್ಕೊಂಜಿ ಭಾಷೆಗೆ ಅಕ್ಷರ ಇತ್ತುಂಡು ಪನ್ಪಿನ ಒಂಜಿ ಮೌಖಿಕ ಆಧಾರ ಅಪಗ ತುಳುವ ಬದುಕು ಎಂಚ ಶುರುವಾಂಡು ಅಂದಕ್ಕೆನ್ನಗ ತೆರಿದಿನಕಲ್ನ ಪ್ರಕಾರ ಸಾಧಾರಣ 2000 ವರ್ಷಗು ದುಂಬೆ ಲೋಹ ಯುಗತ ಮುದೆಲಿಡು ಕಾಡು ಪ್ರದೇಶವಾದಿತ್ತಿನ ಈ ಜಾಗನು ಬೋಡಾಪಿನಂಚ ಕಂಡಕಲ ಕಟ್ತೊಂಡೇರಿಗೆ ಆ ಕಂಡಕಲ ಎಂಚ ಕಟ್ತೀರಿ ಎತ್ತರಗು ಬೊಟ್ಟು ಮಲ್ತೇರು ಜಪ್ಪುಗು ಮಜಲು ಮಲ್ತೇರು ತೀರ್ಥದ ಬೈಲು ಗುಂಡಿದ ಪಟ್ಲ ಪನ್ಪಿನಂಚಿದಿನ ತರಾವಳಿದ ಕಂಡುಲೆನ್ನು ಮಲ್ತೊಂದು ಬತ್ತೇರು ಚೆಂಡು ಪಾಡೆರೆ ಚೆಂಡೆತ್ತಿ ಮಾರು ಬಾರೆ ಪಾಡೆರೆ ಬಾಕಿತ್ತಿ ಮಾರು ಪೂಕರದಿಯರೆ ಕಂಬುಲ ಪನ್ಪಿನಂಚಿತ್ತಿನ ಕಂಡುಲೆನು ಕಟ್ಟದು ಒಕ್ಕೊಗು ಕಟ್ಟಿನ ಒಕ್ಕ ನೂಲುಗು ಒಯ್ತು ಕಟ್ಟಿನ ಕೋಮನಗು ತುಂಡು ಕುಂಟುನು ತುತ್ತುದು ಪುಲಿ ಕಿಲರಗು ಪೋದು ಎರ್ಲೇನು ಬುಡುದು ಕಂತದು ಕಂಡೊಡುದತ್ತದು ಸಾಗುವಳಿ ಮಲ್ತದು ಬೈ ಮುಟ್ಟುದು ಅರಿ ಕಟ್ಟದು ಅಟ್ಟೊಗು ಪಾಡ್ದು ದುವೇ ಎಂಕಲ್ನ ಸಂಪತ್ತು ದುವೇ ಎಂಕಲ್ನ ಬದುಕು ಪಂಡದು ಕೃಷಿ ಬದುಕದ ಬೆರಿಪತ್ತೊಂದು ಬೈದಿನಕಲು ತುಳುವೇರು ಅಪಗ ಈ ಸಂಪತ್ತನ್ನು ಮಾತ ಇಂಚೇನೆ ದಿಂಡ ಯಾರಂದು ಪಂಡದಾನಾಗ ಬೇರದ ದಿಕ್ಕಗೆ ಬಿದಡೊಂದು ಬತ್ತೇರಿಗೆ ಆ ಬೇರದ ದಿಕ್ಕದ ಬಿದಡೊಂದು ಬನ್ನಾಗ ಎಂಚ ಬೇರ ಮಲ್ಪೊಲಿ ಪಂಡದಕ್ಕೆ ಎನ್ನಗ ಆನಿದ ಕಾಲುಡು ಕಡಲ ಸಾದಿಡು ಪಡವು ಕಟ್ಟದು ದೂರ ದೂರದ ಊರುಲೆನ ಒಟ್ಟುಗು ಮೂಲು ಬೆಂದಿನಂಚಿತ್ತಿನ ಸಂಪತ್ತಲಿನ ಸವಲಪ್ತಲಿನ ಮಾತ ಕೊನದು ವ್ಯಾಪಾರ ಮಲ್ಪನಂಚಿತ್ತಿನ ತಾಕತ್ತಿತ್ತಿನ ಕುಲಿ ಏರಂದಿಕೆಂಡ ಆನಿದ ತುಳುವೇರಿ ಆ ಸಂಪತ್ತನ್ನು ಮಾರಾಟ ಮಲ್ತೊಂದು ಬತ್ತಿನಡೆಗೆ ಚೀಪತುವಿನ
ಪಿಜಿನ್ ಚೀಪೆದಡಿಗೆ ಮುತ್ತುದು ಬತ್ತಿನಂಚ ಬೆತ್ತ ಬೇತ ರಾಜವಂಶಲು ಮಾತ ತುಳುವನಾಡಿಗೆ ಬೈದೇರು ಆಡಳಿತ ಮಲ್ತದೇರು ಐಟ್ ಕೆಳದಿ ನಾಯಕರಾದಪ್ಪು ಬಲ್ಲ ಮಹಾದೇವಿ ಆದಪ್ಪು ಅವೆತ್ತ ಬೆರಿಪತ್ತೊಂದು ಬತ್ತಿನಂಚಿತ್ತಿನ ಪೋರ್ಚುಗೀಸರ್ನ ಆಡಳಿತ ಆದಪ್ಪು ಟಿಪ್ಪು ಸುಲ್ತಾನನ ಆಡಳಿತ ಆದಪ್ಪು ಬ್ರಿಟಿಷರ್ನ ಆಡಳಿತ ಆದಪ್ಪು ಈ ಮಾತ ಆಡಳಿತದ ಇಡೆಟ್ ವಿಜಯನಗರದ ಅರಸೆರ್ಲ ಬತ್ತದ ಆಡಳಿತ ಮಲ್ತದೇರು ಕೃಷ್ಣ ದೇವರಾಯನ ಆಡಳಿತ ಇತ್ತಂಡು ಟಿಪ್ಪು ಸುಲ್ತಾನನ ಆಡಳಿತ ಇತ್ತಂಡು ನಮ್ಮ ರಾಣಿ ಅಬ್ಬಕ್ಕನ ಆಡಳಿತ ಇತ್ತಂಡು ಬೆದ್ರಡ್ ಚೌಟೆರಿತ್ತೇರು ಕಾರ್ಲಡ್ ಸೂಡವೆರಿತ್ತೇರು ವೇಣೂರುಡು ಅಜಿಲೆರಿತ್ತೇರು ಇಟ್ಟಿಲಂದ ಅರಸುಲು ಮುಲ್ಪ ಮಾತ ಆಳ್ವಿಕೆನ ಮಲ್ತೊಂದು ಬೈದೇರು ಏರಿ ಎಂಚ ಆಳ್ವಿಕೆ ಮಲ್ತನಂದ ಅಂಡಲ ಅಕಲ ಆಳ್ವಿಕೆಗೆ ಉಳಮಯ್ಯ ಅನಗ ದಾಲ ಒಂತರತ ಬೇನೆ ಬೆಸರು ದಾಂತಿ ಲೆಕ್ಕ ಆ ಸಂಸ್ಕೃತದ ಒಟ್ಟುಗೂ ತನ್ನನ್ನು ತಾನು ತೊಡಗಿಸ ಒಂದು ತುಳು ಬದುಕನ್ನು ಕೋಡೆಗು ಇನಿಕ್ ಎಲ್ಲೆಗು ಮುಟ್ಟ ಒರ್ತೊಂದು ಬೈದಿನಕಲು ನಮ್ಮ ತುಳುವೇರು ಅಪ್ಪಗ ತುಳು ಬದುಕದ ಕತೆ ಅಂಚ ಇತ್ತನಿಂದ ಅಂಡಲ ಆ ತುಳುವೇರ್ನ ಒಂಜಿ ಆಧಾರ ಆತಿಥ್ಯದ ಗುಣ ಎಂಚ ಇತ್ತನಂದಕ್ಕೆ ಎನ್ನಗ ಅವೇನೊಂಜಿ ಕತೆ ಇಟ್ಟು ಪಂಡೊಂದು ಬರ್ಪೇರೆ ಎಂಚಕ್ಕೆ ಎನ್ನಗ ದೂರೋಡು ಬತ್ತಿನ ಬಿನ್ನೆರೆನು ತೂಪೇರು ಮುಟ್ಟೊಗು ಪೋಪೇರು ತೋಡಾಯಿ ಕೆರೆನಡೆ ಪೋಪೇರು ಕಂಕನೆತ್ತಿನ ಕಲ್ಲ ಮರಾಯಿನ ಮರಂಕನೆ ಪಾಡೊಂದು ಬರ್ಪೇರು ಮರಂಕನೆತ್ತಿನ ಕಲ್ಲ ಮರಾಯಿಗೆ ಪಾತಾಲದ ಪನಿ ನೀರು ದೆತ್ತದು ಒಂಜ ಮರಾಯಿ ನೀರು ಮೈತೇರು ಕಂಚಿನ ಕೈರಂಕ ಬತ್ತದು ಬತ್ತಿ ಬಿನ್ನೆರೆನಲೆತ್ತದು ಏರು ಬಿನ್ನೆರೆ ಬತ್ತಿ ಸಾಧಿದ ಕಾರದ ಪೊಡಿದೂಲು ನೆಡ್ಡಿಲೆ ಮೋನೆದ ಮುತ್ತಿ ಬೆಗರ ನೆಡ್ಡಿಲೆ ತಿಗಲದ ಯಮ ಬೆಗರನ ನೆಡ್ಡಿಲೆ ಬಿನ್ನೆರೆ ಉಲೈ ಪಂತೆಗೆ ಬಲೆ ಪೂಜಿದಿ ಬಾಜಿರೋಡು ಕಿಲ್ಲೋಲಿ ಸಕನಂದ ಪಜ ಪಾರಾದನ್ನು ಪಾರಾಯಿ ಪಜೆಟ್ ಸಾಲುಪತದ ಕುಲ್ಲುಲೆ ಬಿನ್ನೆರೆ ಅಸರ್ಗ್ ಪೇರು ಪರ್ಲೆ ಬೆಸರ್ಗ್ ನೀರು ಪರ್ಲೆ ಬಾಯಿ ದಗ್ಗಿನ ಕಲೆ ಎರೆಗ್ ಬಚ್ಚಿರ ಪೂಲು ತಿನ್ಲೆ ಪಂದದ ಬಚ್ಚಿರ ಪೂಲುನು ಕೊರ್ದು ಆ ಊರ ಆ ಸುದ್ದಿ ಈ ಊರ ಈ ಸುದ್ದಿ ಪರ ಊರ ಪಕ್ಕದ ಸುದ್ದಿನ ಪಾತೆರ್ದು ಅವಿರ್ದು ಬೊಕ್ಕಲ್ ಎತ್ತದ ಕೆಂಡೆರಿಗೆ ಏರು ಬಿನ್ನೆರೆ ಒಲ್ತು ಬತ್ತಿನ ಬಿನ್ನೆರಣಿಕಲು ಓಡೆ ಪೋಪಿನ ಬಿನ್ನೆರಣಿಕಲು ಬತ್ತಿನ ಕಜ್ಜದಾದ ಕೇನುನ ಕಾರ್ಯದಾದ ಪಂಡದ ಬಿನ್ನೆರಡ ಇಲ್ಲದಾರ ಕೇನುವರಿಗೆ ಒಂದು ಕತೆ ಅಂಡ ಈ ಕತೆ ಎಂಚ ಪನ್ಪುಣೊಂದಕ್ಕೆ ಎನ್ನಗ ಈತ ಮಾತ ಸಂಸ್ಕೃತದ ಬತ್ತೊಂದು ಬೈದಿನಕ್ಲೇನು ಬತ್ತಿನ ಬಿನ್ನಗ ಇತ್ತಿನ ಮನೆ ಪನ್ಪಿನಂಚಿನ ಲೆಕ್ಕಾಚಾರೋಡು ಅಕ್ಲಿನ ಮಾತ ಸ್ವೀಕಾರ ಮಲ್ತೊಂದು ಮಾತೆರ್ನ ಬದುಕನ್ನು ಕಟ್ಟುನೆತ್ತ ಒಟ್ಟಿಗೆ ಅಕಲಕಲ್ನ ಬದುಕನ್ನು ಕಟ್ಟೊಂದು ಮೂಲ ಸಂಸ್ಕೃತಿನ ಒರ್ತೊಂದು ಬದುಕದಿರ ಪನ್ಪಿನೆಕ್ ಈ ಮಣ್ಣಿಗೆ ಬೈದಿನಂಚಿತ್ತಿನ ಮೊಗಲೆರೊಟ್ಟಿಗೂ ಬೈದಿನಂಚಿತ್ತಿನ ಬ್ಯಾರಿ ಸಮುದಾಯದ ಕುಲಾದುಪ್ಪು ಪೋರ್ಚುಗೀಸರ್ನೊಟ್ಟಿಗೂ ಬೈದಿನಂಚಿತ್ತಿನ ಕ್ರಿಶ್ಚಿಯನ್ ಸಮುದಾಯದ ಕುಲಾದುಪ್ಪು ಗೋವಾದ ಘಟನೆಡೆ ಬೊಡಿದು ಬತ್ತಿನ ಕೊಂಕಣಿಗೆ ರಾದುಪ್ಪು ಗಟ್ಟ ಜತ್ತೊಂದು ಬತ್ತಿನ ಕನ್ನಡಿಗೆ ರಾದುಪ್ಪು ಕೇರಳದ ರಾಜ್ಯರ್ದು ಬತ್ತಿನಂಚಿತ್ತಿನ ಮಲಯಾಳಿಗೆ ರಾದುಪ್ಪು ಮೊಕಲು ಮಾತೆರ್ಲ ಒಟ್ಟು ಸೇರೊಂದು ತುಳುವ ಬದುಕನ್ನು ಕಟ್ಟದಿರು ತುಳುವ ಭಾಷೆನು ಬುಲೆಪದೇರು ಅವು ದೇವೇರ್ನ ಜಾತ್ರೆ ಆದುಪ್ಪು ಇಂಗ್ರೇಜಿದ ಸಾಂತುಮಾರಿ ಆದುಪ್ಪು ಪಲ್ಲಿದ ಉರುಸು ಆದುಪ್ಪು ಎಂಕುಲು ಮೆಗ್ಗಿ ಪಲೆಯ ಲೆಕ್ಕ ಮಾತೆರಪ್ಪ ಇತ್ತದು ತುಳು ಬದುಕನ್ನು ಕಟ್ಟಗ ಪಂಡದು ಕಟ್ಟೊಂದು ಎದುರು ಪೋಂದು ಬತ್ತಿನ ಕುಲು ತುಳುವೇರು ಆ ಕತೆನು ಮರಪೆರ ಪೂಜಿ ಅಪಗ ತುಳು ಎಂಚಪ್ಪು ಮುಂದುವರೆಂಡು ಅಂದಕ್ಕೆ ಎನ್ನಗ ನೇಟು ಮಾತ ಕತೆಕುಲು ಸುಮಾರು ನಡತೊಂದು ಬತ್ತನಂದ ಅಂಡಲ ಈ ತುಳು ಭಾಷೆಡ್ ಜನಕಲೆ ಗೊಂಜಿ ಮನೋರಂಜನೆ ಬೋಡು ಪನ್ಪಿನಡೆಗ್ ಮನೋರಂಜನದ ಸಾಧಿನ ನಾಡೊಂದು ಬತ್ತೇರಿ ಅವು ಎಂಚಂದಕ್ಕೆ ಎನ್ನಗ ಈ ಯಕ್ಷಗಾನ ಪನ್ಪಿನಂಚಿತ್ತಿನ ಒಂಜಿ ರಚನೆನು ಮಲ್ತೇರಿ ಐತ ರಚನೆ ಎಂಚೊಂಡು ಕೆನ್ನಗ ಪುಂಡು ವೇಷ ಸ್ತ್ರೀ ವೇಷ ರಾಜವೇಷ ಹಾಸ್ಯವೇಷ ಇಂಚ ಮಾತ ವೇಷಲೆನ ಪಾಡೊಂದು ಮುಮ್ಮೇಳ ಹಿಮ್ಮೇಳ ಪನ್ಪಿನ ರಡ್ಡು ಮೇಳಗು ಆ ಚೆಂಡೆ ಮದ್ದಳದ ಪೆಟ್ಟುಗು ಭಾಗವತೇರ್ನ ಪದತ್ತ ಪೊರ್ಲುಗು ನಲ್ತದು ಕಥೆತ್ತ ಅರ್ಥೋನು ಪಂಡಂದು ಆಟಗೊಬ್ಬುದು ಆ ಆಟೋನು ಬಯಲಾಟ ಅಂದಲೆತ್ತದು ಈ ಬಯಲಾಟ ಓಡೆ ಮುಟ್ಟೆ ಎತ್ತಣಂದಕ್ಕೆ ಎನ್ನಗ ಗಂಡು ಕಲೆ ಪನ್ಪಿನಡೆಗ ಮುಟ್ಟ ಎತ್ತದು ಇನಿತ ದಿನೊಟು ದೇಶ ವಿದೇಶೋಡು ಬೇತೆ ಬೇತೆ ರೀತಿಡು ಆ ಯಕ್ಷಗಾನದ ಪ್ರದರ್ಶನ ನಡಪುಣೊಂದು ಪಂಡದಂಡ ಅವು ತುಳುವನಾಡಿಗು ಬಾರಿ ಮಲ್ಲ ಪೆರ್ಮೆನೆ ಆ ಪೆರ್ಮೆದ ಸಂಗತಿನ ಪಾತೆರೊಂದು ಪೋನಗ ಆಟದ ಬಿರಿಪತ್ತೊಂದು ಬರ್ಪುಂಡು ಎಂಚಂದಕ್ಕೆ ಎನ್ನಗ ಗೊಬ್ಬುದ ಕಲಕುಲು ಆ ಗೊಬ್ಬುದ ಕಲಕುಲು ಎಂಚಂದಕ್ಕೆ ಎನ್ನಗ ಕಳರಿ ಆದುಪ್ಪು ಗೋದ ಆದುಪ್ಪು ಇಂಚಿನ ಮಾತ ಗೊಬ್ಬುಡು ಅಂಗ ಸಾಧನೆ ಮಲ್ತೊಂದು ಬತ್ತದು ಕಾಲೊಡು ಕಾರ್ಲದ ಬಾಕ್ಯಾರು ಕಂಗನ ಆತೋಡು ಕೊಡಂಜದ ಕಲ್ಲು ಉಡರಿಗೆ ಆತೋಡು ಗುಜಾರ ಕೆರೆ ಪೇರ ಆತೋಡು ಏನ ಅಪ್ಪೆ ದುಗ್ಗು ಬಲಸುದೋಡು ಯಾನು ಮಗೆ ಮಂಜನೆ ತಿಂತೋಡು ಪಂಡದು ಅಗೋಳಿ ಮಂಜನೆ ಪಂತೆಗೆ ಆ ಅರಿತ ಮುಡಿನ ರಡ್ಡು ಕಿದಿಕಿಲ್ ದಟ್ಟದಿ ಒಂದು ಕೈಟ್ ಕರ್ಬುದ ಕಟ್ಟನು ಪೊಡಿ ಪೊಡಿ ಮಲ್ಪುನಂಚಿತ್ತಿನ ತಾಕತ್ತು 25 ಗೋಂಟು ತಾರಾಯಿನ ಕೊಂಡ ಬಾಯಿಡಗ್ಗಿದ ಪೊಡಿ ಮಲ್ಪುನಂಚಿತ್ತಿನ ತಾಕತ್ತು ಆ ಅಗೋಳಿ ಮಂಜನಗೆ ಇತ್ತಂಡು ಪಂಡದು ಕತೆಟ್ಟು ಪನ್ಪೇರು ಅಪ್ಪಗ ಅಗೋಳಿ ಮಂಜನೆ ಮಾತ್ರನ ಆನಿ
ಚೆಂಡೆತ್ತಿ ಮಾರಡು ದಂಡು ಸಾಧ್ಯರೆಗೂ ಓಲೆ ಬನ್ನಾಗ 14 ಪ್ರಾಯದ ಬಾಲೆ ದೇವು ಪೂಂಜೆ ಚೆಂಡೆತ್ತಿ ಮಾರ್ಗ ಪೋದು ಕೊಂಡೆ ಕೊಂಡೆ ಪಂಡ ಈಯನ ಬಲ್ಲೊಡೊಂಜಿ ಕಂಡೆ ಈಯನ ಪಂಡದ ಕೇಂಡದು ದುಗ್ಗಣ ಕೊಂಡೆ ಆಯೆ 10-14 ದಂಡನು ಯಾವ ಕಾಲೋಡು ಸಾಧಿದಿನಂಚಿತ್ತಿನ ಹಿರಿಯ ವ್ಯಕ್ತಿನ ಕಿದಿಕಿಲ್ ದಟ್ಟು ಅರ್ಂಬು ಪತ್ತದು ಆಯನ ರುಂಡೋನ್ ರಟ್ಟಾದು ಸಾಧನೆಡು ಮೆರಿನಂಚಿತ್ತಿನ ದೇವು ಪೂಂಜೆರಾದುಪ್ಪು ಕಾನದ ಕಟದಿರಾದುಪ್ಪು ಸತ್ಯಗು ಮೆರೆಯಿನ ಕಂಬಿರ್ಲಾದುಪ್ಪು ಕೋಟಿ ಚೆನ್ನಯ್ಯರಾದುಪ್ಪು ಸತ್ಯಡು ನಡತು ಬತ್ತರಡ ತಿಗಲಿಡಿ ಸಾದಿ ಕೊರ್ಪ ಧರ್ಮ ತತ್ತಿ ನಡಿಗೆ ಸುರಿಯದ ಮುನೆಟ್ಟು ಸಾದಿ ತೋಜಾವ ಪಂಡ ದಾನಿದ ದಿನೊಟ್ಟು ಕೋಟಿ ಚೆನ್ನಯ್ಯರು ಲೆತ್ತು ಪಾತಿರ್ದು ಸತ್ಯಗು ಸಾದಿ ನಡಿನಕುಲು ಅವು ಸಾದಿ ಬತ್ತೊಂದು ಬನ್ನಾಗ ಎದುರುಗು ತುಳುನಾಡ ಸಿರಿ ಪನ್ಪಿನಂಚಿತ್ತಿನ ಕತೆಟ್ಟು ಪುಣ್ಣೂರ್ತಿ ತರದಿರ್ತದ ಬದುಕುಲಿ ಆಣನ ಆಧಾರದಂತೆ ರಾಜ್ಯಭಾರ ಮಲ್ಪೊಲಿ ಪನ್ಪಿನಂಚಿತ್ತಿನ ಅರ್ಥ ಮೆರೆಪಿನಡೆಗು ಮುಟ್ಟ ಸಿರಿನ ಕತೆಟ್ಟು ಸರ್ವ ಸತ್ಯುಲ್ಲ ತಿರ್ತದು ಗೆರೆಗೆರೆಟ್ಟು ಗೀಟು ತೋಜಾದು ಕೊರ್ಪಿನಡೆಗು ಮುಟ್ಟ ಬದುಕಿನಂಚಿತ್ತಿನ ಸಿರಿಯಾದುಪ್ಪು ಕಾಂತಬಾರ ಬುಧಬಾರ ಅದಪ್ಪು ಅಪಗ ಇಂಚಿತ್ತಿನಕುಲು ಮಾತ ಬದುಕದು ಪೋತಿನ ಭೂಮಿಡು ಒರಿದಿನಕುಲು ದಾದ ಮಲ್ತಿರಂದಕ್ಕೆ ಎನ್ನಗ ಮೊಕುಲ್ನ ಆದರ್ಶ ನಂಕ ಬೋಡು ಪನ್ಪಿನಡೆಗು ಮುಟ್ಟ ಅಕ್ಲಿಗೆ ಮಾತ ದೈವತ್ವ ಕೊರ್ದು ಅಕ್ಲಿನ ದೇವೇರು ಪಂಡದ ಆರಾಧನೆ ಮಲ್ತದು ತೊರ್ತಿನಂಚಿತ್ತಿನ ಮಣ್ಣು ಮಿತ್ತೆತ್ತಿನಂಚಿತ್ತಿನ ಬಾನ ಅರುಳು ನಂಚಿತ್ತಿನ ತೂ ಪರಪು ನಂಚಿತ್ತಿನ ನೀರು ನೇಕ್ ಮಾತೆಟ್ಲ ದೇವೇರಿನ ತೂಪಿನಂಚಿತ್ತಿನ ತುಳುವೇರು ಅಕಲಿಗ್ಲ ಆರಾಧನೆ ಮಲ್ತೊಂದು ಬತ್ತದು ಇನಿವರೆಗೆ ಮುಟ್ಟೊಗ್ಲ ಆ ಪುರಾಪು ಆ ಇತಿಹಾಸ ಆ ಆಚರಣೆಲು ಒರಿದಂಡು ಪಣದಂದಾಂಡ ನನ ಎದುರು ಕೊನದು ಪೋಪಿನಂಚಿತ್ತಿನ ಮಲ್ಲ ಪುದೆ ನಮಡ ಉಂಡು ಅಪಗ ಈತ ಮಾತೆಕ್ಲ ಒಂಜಿ ಆಧಾರ ಬೋಡತೆ ನೇನು ಮಾತೆಲ್ಲ ಒಂಜಿ ಕಟ್ಟು ನಂಚಿತ್ತಿನ ಒಂಜಿ ಸಾಮರ್ಥ್ಯ ಏರೆಗಾಂಡಲ ಒರಿಯಾಗ ಬೋಡತ ಪನ್ಪಿನಡೆಗೆ ಮುಟ್ಟ ತುಳುವನಾಡು ಈ ಮಾತ ಸಂಸ್ಕೃತಿಗೆ ಒಂಜಿ ಬಲಿಕೆದ ಕಟ್ಟಪಾಡ್ದು ಐನ ಮಾತ ಒರ್ತೊಂದು ಬೈದನಂದು ಒಂದು ಕೆಂಡ ಅವು ದೈವ ಆರಾಧನೆ ಎಂಚಕ್ಕೆ ಎನ್ನಗ ದಂಡದ ರಾಜ್ಯಗೂ ಪೋಂಡಲ ಗುಂಡದ ಪೆಟ್ಟು ನಾಟಂದಿ ಲೆಕ್ಕ ಮಂಡೆ ಒರಿಪವೆ ಮುಂಡಾಸು ಕಟ್ಟವೆ ಮುಂಡ ಒರಿಪವೆ ಗಂಧ ಪಾಡವೆ ನನ ಆಣತರಿರ್ದು ಪೊಣ್ಣ ನೆರಿ ಮುಟ್ಟೋಗುಲ ಬಿತ್ತಿನ ಬಿದೇನು ಕುಡಿಪಾವೆ ಕಟ್ಟಿನ ಕಂಜಿನ ಕರೆಪವೊಂದು ಬರ್ಪೆ ಗೆಂಡದ ಬರ್ಸೊಗು ಕರ್ಬದ ಕೊಡೆಯಾದ ಕಾತೊಂದು ಬರ್ಪೆ ಚಾವಡಿದ ಗಜಕಂಬ ಪುಲಿ ಅಂದಿ ಲೆಕ್ಕ ಕಂಬುಲದ ಪುಕರೆ ಮಾಲಂದಿ ಲೆಕ್ಕ ಬಾಕ್ಯಾರ್ದ ಬಾರೆ ನುರಿ ಅಂದಿ ಲೆಕ್ಕ ಸರ್ವಕಾಲ ಮುಟ್ಟುಗುಲ ಬೀಜಿನ ದೊಂಬು ಕಾಯುವಿನ ದೊಂಬು ಬೀಜಿನ ಗಾಲಿ ರಡ್ಡತ್ತಂದೆ ಮೂಜೆನು ಫಲಿಪವರೆ ಬುಡಯೆ ಕಾಯಾಯಿನ ಕರೆಂಟಂದಿ ಲೆಕ್ಕ ಹೂವಾಯಿನ ಉದುರಂದಿ ಲೆಕ್ಕ ಇಡೀ ರಾಜ್ಯನು ಪೂತ ಬಿತ್ತಲಿಗೆ ಸರಿ ಸಮಾನವಾದ ಕಾತೊಂದು ಬರ್ಪೆ ಪನ್ಪಿನ ಅಭಯ ಕೊರ್ಪಿನ ಸಾವಿರತ್ತ ಒಂಜಿ ದೈವಲಿಗೆ ಅಪಗ ಪುದರು ಪಣ್ಣೊಂದು ಪೊಂಡ ಈ ಪೊರ್ತು ಯಾರಂದೆ ಪೋವು ಆ ಸಾವಿರತ್ತೊಂಜಿ ದೈವಲಿಗೆ ಎಂಚ ಬೆಲೆ ಕುರ್ತಿರಂದಕ್ಕೆ ಎನ್ನಗ ಸುಖ ಬತ್ತಂಡಲ ಈಯೆ ಕಷ್ಟ ಬತ್ತಂಡಲ ಈಯೆ ಎಂಕ್ಲೇನು ಒರಿಪಡಲ ಈಯೆ ಕರಿಪೊಡಲ ಈಯೆ ಪನ್ಪಿನಂಚಿತ್ತಿನ ಕಾನೂನು ಕಟ್ಟಲೆ ದಾಂತಿನಂಚಿತ್ತಿನ ಕಾಲುಡ್ಲ ಆ ಕಾನೂನುಗೂ ತೀರ್ಮಾನಗೂ ಬೋಡಾಪಿನಂಚಿತ್ತಿನ ಒಂಜಿ ಕೊಡಿಯಡಿ ಪನ್ಪಿನೇನ ನಿರ್ಮಾಣ ಮಲ್ತಂದು ದೈವದ ಸಮ್ಮುಕೊಡು ಅರೆತಿನಾಯನು ತಿನ್ಪಾವೆ ಮೊರೆತಿನಾಯನು ಪರ್ಪಾವೆ ಏರಾಯಿನಾಯ ಚೆಂಡನು ಬುಡ್ದು ಕಂಡೊನು ದಂಟ್ವೆ ಆಗ ಬಡುದಾಂತಿನ ಪೆಟ್ಟು ಪಾಡುವೆ ಬಲ್ಲು ದಾಂತಿನ ಕಟ್ಟ ಪಾಡುವೆ ಪನ್ಪಿನಂಚಿತ್ತಿನ ದೈವದ ಗರ್ವದ ನುಡಿಕು ಪೋಡಿದು ಇನಿವರೆಗೂ ಮುಟ್ಟೋಗ್ಲ ಆ ದೈವತ್ವಗು ಬಿಲೆಕರೊಂದು ಆರಾಧನೆ ಕರ್ತೊಂದು ದೇವೇರ್ನ ಕೆಲಸನು ಮಲ್ತೊಂದು ಆ ನೇಮ ನೆರಿಕಲಾದುಪ್ಪು ಬಂಡಿ ಬಲಿ ನೇಮಲಾದುಪ್ಪು ನೇನು ಮಾತ ಮಲ್ತೊಂದು ಅವೇರ್ ದಾತ್ರ ನಮ ಒರಿದ ಪನ್ಪಿನಂಚಿತ್ತಿನ ಭರವಸೆಡು ಒರಿದಿನಕುಲು ತುಳುವೇರೆ ಅಪಗ ಈತು ಮಾತ ನಡಪೊಡ್ಡ ಒಂಜಿ ಕಾಲ ಬೋಡತ್ತ ಅವು ಕಾಲ ಎಂಚಂದಕ್ಕೇರ್ನಗ ತುಳುವೇರ್ನ ಲೆಕ್ಕಾಚಾರಡು ಪಗ್ಗು ಬೇಷ ಕಾರ್ತೆಲು ಆಟಿ ಸೋನ ಕನ್ಯೆ ನಿರ್ನಾಲ ಬೊಂತೆಲು ಜಾರ್ದೆ ಪೆರಾರ್ದೆ ಪನ್ಪಿನಂಚಿತ್ತಿನ 10-16 ತಿಂಗೊಲ್ದ ಲೆಕ್ಕಾಚಾರಡು ಆ ತಿಂಗೊಲ್ಗೂ ಪಗ್ಗುಡು ಬಿಶು ಬೇಷೋಡು ಪತ್ತನಾಜೆ ಅವು ಕರಿದು ಕಟಕಟ ಕಾರ್ತೆಲು ಬನ್ನಗ ಸಾಗೋಳಿದ ತಯಾರು ಮಲ್ತದು ಆಡೊಂದು ಪೋಪಿನ ಆಟಿ ಬನ್ನಗ ಆಟಿದ ಅಮಾವಾಸ್ಯೆಗೆ ಪಾಲದ ಕೆತ್ತದ ಮರ್ದು ಪರ್ದು ಮೇಗಟ್ಟಿ ಮಲ್ತೊಂದು ಅವು ತಪ್ಪುನಗ ನನ ಬರ್ಪಿನಂಚಿತ್ತಿನ ಪರ್ಬ ಆ ಪರ್ಬದ ಪೊರ್ತುಗು ಬಲಿಯೇಂದ್ರನ ಲೆಪ್ಪು ನಂಚಿತ್ತಿನ ಪೊರ್ತುಡು ಕರ್ಗಲ್ಲ ಕಾಯಾನಗ ಬೊಲ್ಗಲ್ಲ ಪೂಪೋನಗ ಪಟ್ಲದೆಂಬೆಲಿ ಪಾಂಪಾಡ್ನಗ ದಂಟೆ ದಜ್ಜಿ ಮದಿಮಲಾನಗ ತುಂಬದಡಿಟ್ಟು ಕೂಟ ಅನಗ ನೆಕ್ಕಿದಡಿಟ್ಟು ಆಟ ಅನಗ ಉಪ್ಪು ಕರ್ಪೂರ ಅನಗ ಪುಚ್ಚೆಗು ಕೊಂಬನ್ನಗ ಅಂಗೈಕ್ ರೋಮಪುಟುನಗ ನನ ಆಜಿ ದಿನತ ಬಲಿಕೊನೆಯರೆ ಮೂಜಿ ದಿನತ ಪೊಲಿಪತೊನೊಂದು ಒಟ್ಟೆ ಓಡುಡು ಮಾಯನದ ಮೋಂಟು ಜಲ್ಲುಡು ಕೊಟ್ಟುಗು ಗಂಡೆ ಪೂ ಕಟ್ಟದು ಬಲ್ಲ ಬಲಿಯೇಂದ್ರ ಪಣದು ಕೂಪಾಡ್ದು ಬಲಿಯೇಂದ್ರನ ಲೆಪ್ಪು ನಂಚಿತ್ತಿನ ಪೊರ್ತುಡ ಬಲ್ಲೆಕ್ಕಿ ಮರಟ್ಟು ಪೊತ್ತು ನಂಚಿತ್ತಿನ ಬೊಲ್ಪು
ತುಳುವೇರ್ನ ಆನಿದ ಕಾಲದ ಆ ಗೊಂತುನು ತೋಜಾದು ಕೊರ್ಪುಂಡು. ಅವು ತತ್ತೊಂದು ಬನ್ನಗ ಅಷ್ಟಮಿ ಚೌತಿ ಇಂಚನೆ ಕೆಡ್ಡ ಸದ ಆಚರಣೆಡು ತೊರ್ತಿನಂಚಿತ್ತಿನ ಭೂಮಿನ ಮುನ್ನೂತ್ತ ಅಜಿಪ್ಪತ್ತದ ಐನು ದಿನೊಟ್ಟು ತೊರ್ತೊಂದು ಬತ್ತಂದ ಅಂಡಲ ಇನ್ನಿತ್ತ ದಿನೊಟ್ಟು ಭೂಮಿಗೂ ಬೇನೆ ಮಲ್ಪಂದೆ ನೆಲ ಕಂಬಿ ಪೂಜಿದು ರೊಟ್ಟಿ ಬಲಸದು ಭೂಮಿ ಅಪ್ಪೇನು ಪೂಜೆ ಮಲ್ಪನ ಕೆಡ್ಡೆ ಸದ ಆಚರಣೆ ಎಲ್ಲ ಉಂಡು. ತುಳುವ ನಾಡುದ ಪಿಲಿತ ವೇಷನು ಏರು ಮರಪೆರೆ ಅಪ್ಪುಂಡು ಪನ್ಲೆಗೆ ಇಂದು ಮಾತ ನಾಡೊರ್ಮೆ ಪಸರೊಂದು ಬತ್ತಂಡು ನನ್ನ ನೇಕ ಮಾತ ಒಂಜಿ ಸಂಪತ್ತು ಬೋಡತ್ತ ಅಂದಕ್ಕೆ ಎನ್ನಗ ಬೇರೋಡ್ಲ ನಮದಾಲ ಕಮ್ಮಿ ಇತ್ತುಜ ನನ 100 ವರ್ಷಗೂ ದುಂಬು ಕೆನರಾ ಬ್ಯಾಂಕ್ ಆದುಪ್ಪು ಅತ್ತೊಂದಾಂಡ ವಿಜಯ ಬ್ಯಾಂಕ್ ಆದುಪ್ಪು ಸಿಂಡಿಕೇಟ್ ಬ್ಯಾಂಕ್ ಆದುಪ್ಪು ಕಾರ್ಪೊರೇಷನ್ ಬ್ಯಾಂಕ್ ಆದುಪ್ಪು ಅಮ್ಮೆಂಬಳ ಸುಬ್ಬರಾವ್ ಹಾಜಿ ಸಾಹೇಬೇರ್ನಕುಲು ಅಂಚನೆ TMA ಪೈ ಮೊಕುಲು ಪೂರ ಬ್ಯಾಂಕ್ ಉದ್ಯಮೊಡ್ಲ ಪುದರ್ ಮಲ್ದಿರ ಆ ಕಾಲೋಡು ಪನ್ನಗ ನಮ್ಮ ಐಟಿಲದಾಲ ಕಮ್ಮಿ ಇಜ್ಜ ಪನ್ಪಿನಂಚಿತ್ತಿನ ಲೆಕ್ಕಾಚಾರ ಅಲ್ಪ ತೋಜಿದು ಬರ್ಪುಂಡು. ಚಲನಚಿತ್ರದ ಲೆಕ್ಕಾಚಾರಗೂ ಬಕ್ಕ ಚಲನಚಿತ್ರದ ಲೆಕ್ಕಾಚಾರಗೂ ಬನ್ನಗ ಸಾರತೋರ್ಮನುತ ಎಲ್ಪತ್ತ ಒಂಜೆಟ್ಟಿ ಎನ್ನ ತಂಗಡಿ ಬಂಗಾರು ಪಟ್ಲೇರು ಬಿಸತ್ತಿ ಬಾಬು ದಾರದ ಬಡಿದಿ ಪನ್ಪಿನಂಚಿತ್ತಿನ ಹಲವಾರು ಚಲನಚಿತ್ರಲೇನು ಮಾತ ಲೋಕೋಗು ಕೊರ್ತಿನಂಚಿತ್ತಿನ ತುಳುನಾಡು ನಮ್ಮ ಅಲ್ಪಲ ನಮ್ಮ ಕಮ್ಮಿಜ್ಜ ಪನ್ಪಿನಡೆಗು ಮುಟ್ಟ ಐರ್ದಿ ಎದುರು ಪೋನಗ ಗೊಬ್ಬುದ ಕ್ಷೇತ್ರ ಆ ಗೊಬ್ಬುದ ಕ್ಷೇತ್ರೋಡು ಬೋಡಾಪಿನಾಥ ಸಾಧನೆಯನ್ನು ಮಾತ ನಮ್ಮ ಮಲ್ತೊಂದು ಬೈದ ಅಪಗ ಗೊಬ್ಬುದ ಕ್ಷೇತ್ರ ಬುಡೊಂದು ಬನ್ನಗ ನನ ಬರ್ಪಿನಿದಾದಂದಕ್ಕೆ ಎನ್ನಗ ಬರೌದ ಕ್ಷೇತ್ರೋಡು ಅಮೃತ ಸೋಮೇಶ್ವರರಾದಪ್ಪು ವಾಮನ ನಂದವರರಾದಪ್ಪು ಮೊಕುಲು ಮಾತಿರ್ಲ ಸಾಧನೆ ಮಲ್ತೊಂದೇ ಬೈದಿನಕುಲು ಕಂಬಳದ ಕೂಟನು ಮರಪೆರ ಅಪಜಿ ಕೋರ್ದ ಕಟ್ಟನು ಮದಪೆರಣೆ ಸಾಧ್ಯಜ್ಜಿ ಇಂಚ ಮಾತ ತುಳುಕೂಟದ ಬದುಕಂದಾಂಡ ಇನಿತ ದಿನೊಟ್ಟು ನಮ್ಮ ಪಾತೇರ ಬಂದುಲೆ ದಾದಕ್ಕೆ ಎನ್ನಗ ಹಿರಿಯರು ಕೊರ್ತಿನಂಚಿತ್ತಿನ ತುಳುತ ಪೊದಿಕೆ ತರೆರ್ದು ತರೆಕ್ ನಮ್ಮ ಪಗರೋಡು ತುಳು ಭಾಷೆನು ಪಂಡದು ಪಾತೆರ್ದು ತೆಲಿಪೋಡು ಅಪಗ ಓ ಬೇಲೆ ಪದಟ್ಟು ಲೆತ್ತಿನಂಚಿತ್ತಿನ ಈ ತುಳುವ ಬುಲೆಕ್ ಪೊಲಿ ಕೂಡುದು ಬರಡು ತುಳುವ ಭಾಷೆ ಬುಲೆವಡು ಎನ್ನ ಪಾತೆರಗು ಕಿಬಿಯಾಯ್ನ ನಿಕ್ಲೆಗ್ ಮಾತೆರೆಗ್ಲ ತುಳುವಪ್ಪೆ ಮಟ್ಟೆಲು ದಿಂಜಾದು ಕೊರಡು ತುಳುವಪ್ಪೆಗ್ ಸಾರ ಸೊಲ್ಮೆಲು.